ಓಂಕಾರ ಒಂಜಿ ಪಿಂಗಾರದ ಒಂಜಿ ಜೇಂಕಾರ ಇತ್ನಲಕ್ಕ. ಕದಂಬ ನಾಟಕ ತೂದು ಜನಕುಲ್ಡ ಇನ್ನು ಎಕ್ಸ್ಪೆಕ್ಟೇಷನ್ ಇತ್ತಂಡ ಅವೇನು ಮೀರ್ದು ಈ ನಾಟಕ ಬೈದುಂಡು. ಬ್ಯೂಟಿಫುಲ್. ಫಸ್ಟ್ ಎಂಚ ಸ್ಟಾರ್ಟ್ ಆತನ, ಎಂಚ ಎಂಡ್ ಆತನ ಗೊತ್ತುಜಿ. ಆ್ಯಂಡ್ ಪರ್ಫೆಕ್ಷನ್ ಪಂಡ ಸ್ಟಾರ್ಟ್ ಟು ಎಂಡ್ ಪ್ರತಿಯೊಂಜಿ ಸೆಟ್ಟಿಂಗ್ ದಾವಡ್, ಆರ್ಟಿಸ್ಟ್ನಕ್ಲ ಅವಡ್, ಮ್ಯೂಸಿಕ್ ಪ್ರತಿಯೊಂಜಿಲ ಬ್ಯೂಟಿಫುಲ್. ಕದಂಬನ್ ಒಂದು ಸತ್ಯ ಪನ್ಪೆ ಮೀರ್ದಂಡ್. ದಯಪಂಡ ಒಂದೊಂಜಿ ಬಾರಿ ಶೋಕ್ದ ಸ್ಟೋರಿ, ಒಂಜಿ ದೇವೇರ್ನ ದೇವೇರ್ನ ಶಕ್ತಿಪುರ ದಾದ ಉಂಡು, ಅವೇನೊಂಜಿ ಪ್ರಚಲಿತವಾದ ಒಂಜಿ ತೋಜವನಂಚಿನ ಒಂಜಿ ಶೋಕದ ಒಂಜಿ ಸ್ಟೋರಿ. ಈ ಗಂಭೀರ ಕಾನ್ಸೆಪ್ಟ್ ಬೊಕ್ಕ ಸಸ್ಪೆನ್ಸ್ ಥ್ರಿಲ್ಲಿಂಗ್ ಪೂರ ಈ ಕಾಮಿಡಿ ನೂರಾರೆ ಬಾರಿ ಬಂಗ. ಜನಕುಲು ಕಾಮಿಡಿ ಗೆತ್ತೊನ್ನೆ ಆ ಆ ಇಂಚಿ ನೆಟ್ಲ ಕಾಮಿಡಿ ಸಬ್ಜೆಕ್ಟ್ಲ ಸೂಪರ್ ಇತ್ತು. ಕ್ಲೈಮ್ಯಾಕ್ಸ್ ಮಾತ್ರ ಸೂಪರ್. ಬಟ್ ಒಂಜೇ ಒಂಜಿ ಮೈನಸ್ ಇಜ್ಜಿ ನೆಟ್. ಬಟ್ ಇತ್ತೆ ಪನ್ನಗ ನೀ ಸರ್ತ ಒಂದು ದಾದನ್ನು ಗೊತ್ತುಜಿ. ಫಸ್ಟ್ ದ ನಾಟಕ ಅಂತೂ ಕ್ಲಿಕ್ ಆತಂಡೆ. ಎಡ್ಡೆ ಶೋಸ್ ಪೂರ ಅದು ಎಡ್ಡೆ ನಾಡು. ಇದು ನೆಕ್ಸ್ಟ್ ಕದಂಬದ, ಇದು ನೆಕ್ಸ್ಟ್ ಶೋ. ಇನ್ನಿತ ಎಂಕುಲು ಫಸ್ಟ್ ಶೋಕ್ ಬತ್ತ ಓಂಕಾರ. ಬಾರಿ ಶೋಕದ ನಾಟಕ. ಪನ್ನಗ ಒಂಜಿ ಕತೆ ತೊಟ್ಟು ಒಂಜಿ ನಮ್ಮನ ಭಕ್ತಿದ ಬಗ್ಗೆ ಒಂಚೂರು ಅಯ್ಯಪ್ಪ ಸ್ವಾಮಿನ ಒಂಜಿ ಒಂದು ಬೊಕ ಪೂರ ಪನ್ಪುಜ ಸ್ಟೋರಿ ಪೂರ ತೂವೋಡು ಜನಕುಲು. ಟೀಮ್ ವರ್ಕ್ ಬೊಕ ಬಾರಿ ಶೋಕ್ ಆತನೆ. ಎಡ್ಡೆ ಡೈರೆಕ್ಷನ್, ಎಡ್ಡೆ ಕತೆ. ನಾನು ಇರ್ಬಲ್ಲೆ. ಕದಂಬ ನಾಟಕ ತೂದು ಜನಕುಲ್ಡ ಇನ್ನು ಎಕ್ಸ್ಪೆಕ್ಟೇಷನ್ ಇತ್ತಂಡ ಅವೇನು ಮೀರ್ದು ಈ ನಾಟಕ ಬೈದುಂಡು. ಎರೆಗ್ ಕದಂಬ ಇಷ್ಟ ಆತನ ಖಂಡಿತವಾದ್ಲ ಆ ಜನಕುಲಿಗೆ ಪೂರ ಒಂದುಲ ಇಷ್ಟ ಆಪುಂಡು. ಭಕ್ತಿ ಪ್ರಧಾನವಾಯಿನ ಅಂಚಿನ ಅಂಚನೆ ಸೆಟ್ಟಿಂಗ್ಸ್ ಚೇಂಜ್ ಉಪ್ಪು, ಬೊಕ್ಕ ಲಾಸ್ಟಿಗೆ ಇದ ಕ್ಲೈಮ್ಯಾಕ್ಸ್ ಉಪ್ಪು, ಪೂರ ಜನಕುಲ ಅಭಿನಯ ಉಪ್ಪು, ಪೂರಲ ಬಾರಿ ಶೋಕ್ ಆದ್ ಮುರ್ದು ಬದನು. ಖಂಡಿತ ಬಾರಿ ಮಲ್ಲ ಯಶಸ್ವಿ ಆಪುಂಡು. ಎಂಕೊಂದು ಪರ್ಸನಲಿ ಎಂಕೊಂದು ಕದಂಬೊಡ್ಲ ಶೋಕ ದೇಪಂಡ ರಡ್ಡ್ ರಡ್ಡರ ಗಂಟೆ ಎಂಚ ಪೂರ್ಣಂದೇ ಗೊತ್ತಾಯ್ಜಿ. Specially music workout, each and everything neat ಇತ್ತು. ಡ್ರಾಮಾ ಮಸ್ತ್ ಖುಷಿ, ಮಸ್ತ್ ಎಂಜಾಯ್ ಮಲ್ತ. ಊರಕ್ಕೆಲ್ಲ ಮಸ್ತ್ ಜೋಗ, ಮಸ್ತ್ ಜೋಗ. ಒಂಜಿ ವಿಶೇಷ ಜನಕುಲು ದಾಯಿ ಈ ನಾಟಕ ತೂವೊಡು ಒರಿ ಒರಿ ಒಂದು. ಮನಗ ಪ್ರತಿ ಊರಿಲ್ಲ ದೇವರ ನಿಮಿತ್ತ ಭಕ್ತಿ, ದೇವರ ನಿಮಿತ್ತ ನಂಬಿಕೆ ಇತ್ತಿನಗುಲೇ ಉಪ್ಪುನು. ಅಂಚಾದುಪ್ಪನಗ ಎರೆಗೆ ದೇವರನ್ನು ನಂಬುವೆರು, ಎರೆಗೆ ಭಕ್ತಿ ಉಂಡು ಅಗುಲ್ ಮಾತು ಈ ನಾಟಕ ತೂವಡಿ. ಬೊಕ್ಕ ನೆಟ್ ಏನ ಬನ್ನಾಗ ಐತೆ ಸೀನ್ ಬೈ ಸೀನ್ ಉಂಡತೆ. ಅವು ಸ್ಟೋರಿ ಪೂರ ಒಂಚೂರು ನಮ್ಮನ ಕುಲ್ಲ ಉಂಡು ಸ್ಟೋರಿ ಗೊತ್ತಾಂಡೆ. ಬೊಕ್ಕ ಬೊಕ್ಕ ಲೈಟಿಂಗ್, ಲೈಟಿಂಗ್ಲ ಭಾರಿ ಶೋಕ್ ಆತನ. ಅವು ಒಂಜಿ ಮ್ಯೂಸಿಕ್ಗೆ ಸಿಂಕ್ ಮಲ್ಪುನ ಒಂಜಿ ರೀತಿ ಭಾರಿ ಶೋಕ್ ಆತನ. ಕೆಲವು ಪೂರ ಉಂಡು, ಎಂಕುಲು ಪೂರ ಪನ್ಪುನ ಹಿಡ್ದು ನಾಟಕ ತಗೋಡು ಅದ ಪಂಡ ಅವು ಅಗುಲ ಪ್ರಿಪೇರ್ ಆದ ಬರ್ಪೇರು ಪೂರ ಬತ್ ನಾಟಕನೇ ತಗೋಡು ಅಂತ. ಎಡ್ಡೆ ನಾಟಕ ಆತ್ ಪನ್ಪ. ಓಕೆ. ವಿಷಯ ಏನ ಪಂಡ ಈ ಗಂಭೀರ ಕಾನ್ಸೆಪ್ಟ್ ಬೊಕ್ಕ ಸಸ್ಪೆನ್ಸ್ ಥ್ರಿಲ್ಲಿಂಗ್ ಪೂರ ಈ ಕಾಮಿಡಿ ನೂರಾರೆ ಬಾರಿ ಬಂಗ. ಜನಕುಲು ಕಾಮಿಡಿ ಗೆತ್ತೊನ್ನೆ ಆ ಆ ಇಂಚಿ ನೆಟ್ಲ ಕಾಮಿಡಿ ಸಬ್ಜೆಕ್ಟ್ಲ ಸೂಪರ್ ಇತ್ತು. ಕಾಮಿಡಿ ಇಂಟ ಕಾಮಿಡಿ ಎರೆಗೆ ಇಷ್ಟ ಉಂಡ ಅಕ್ಲ ಒಂದೇ ತೂವಲಿ. Very nice, very nice. Okay. ವಿಭಿನ್ನ ಒಂಜಿ ಲೈಕ್ ಮಣಿಬೆದ್ರ ಅಣ್ಣನ ಒಂಜಿ ನಾಟಕ ಪನ್ನಗ ಅವು ಪ್ರತಿ ವರ್ಷ ಒಂಜಿ ವಿಭಿನ್ನ ಉಪ್ಪುಂಡು. ಸೊ ಯಾನ್ ಲಾಸ್ಟ್ ಇಯರ್ ಆರ್ನ ಟೆಕ್ನಿಕಲಿ ಆರ್ ಟೆಕ್ನಿಕಲಿ ಮಸ್ತ್ ಯೂಸ್. ಜಯಪಣ್ಣೆ ಒಂಜಿ 15-20 ವರ್ಷ ಜಾಕಲ ನಾಟಕ ತೂವೊಂದುಲ್ಲೆ. ಅಂಚಾದ್ ಉಪ್ಪುನಗ ಕದಂಬನ್ ಒಂದು ಸತ್ಯ ಪನ್ಪೆ ಮೀರ್ದಂಡ್. ದಯಪಂಡ ಒಂದೊಂಜಿ ಬಾರಿ ಶೋಕ್ದ ಸ್ಟೋರಿ, ಒಂಜಿ ದೇವೇರ್ನ ದೇವೇರ್ನ ಶಕ್ತಿಪುರ ದಾದ ಉಂಡು, ಅವೇನೊಂಜಿ ಪ್ರಚಲಿತವಾದ ಒಂಜಿ ತೋಜವನಂಚಿನ ಒಂಜಿ ಶೋಕದ ಒಂಜಿ ಸ್ಟೋರಿ. ಈ ನಾಟಕನ್ ಮಾತೆರ್ಲ ತೂವೋಡು. ನಾಟಕ ಪ್ರಿಯರಾವಡು, ಬಾಕಿದ ಕುಲ್ಲ ಲೆತ್ತದಿ ಈ ನಾಟಕ ಒಲ್ಪ ಇತ್ತನಲ್ಲ ತೂವಾಡು. ಎನ್ನ ಆಸೆ ಒಂದು ಒಂಜಿ ಸಾವಿರದ ಮಿತ್ತು ಶೋ ಬಲಿಪಲ್ಪನ್ನ ಎನ್ನ ಆಸೆ. Thank you so much. ಎನ್ನ ಆತ್ಮೀಯ ಮಿತ್ರೆ ಮನಿ ಕೋಟೆಗೆ ಬಲಗಿಲ್ ಬೇರೆ ಕದಂಬ ಇಂಚ ಒಂಜಿ ಅಬ್ಬರೋಡು ಒಂಜಿ ಸೂಪರ್ ಹಿಟ್ ಆದ ಒಂಜಿ ಅಬತರ. ಹಾಂ, ಇನಿ ಇನಿ ಬೈದಿನ ಈ ಓಂಕಾರ ಒಂದೊಂಜಿ ಓಂಕಾರ ಜೇಂಕಾರ ಪಂಡ ಒಂದು ಒಂಜಿ ಇಡೀ ಒಂದಕ್ಕೆ ತುಳು ಡ್ರಾಮಾಗ ಒಂಜಿ ಓಂಕಾರ ಬರೆಯೋಣ. ದಯಪಟ ಎಡ್ಡೆ ಮಲ್ದೇರು. ನೆತ್ತ ಪಾತ್ರಧಾರಿಗಳು ಲತೀಫ್ ಸಾನರು ಎಡ್ಡೆ ಸ್ಕೋರ್ ಮಲ್ದೇರು. ಬೊಕ್ಕ ರಂಜು ಕಾಮಿಡಿ ಐದು, ಬೊಕ್ಕ ನಮ್ಮ ಮನಿನ ಸಸ್ಪೆನ್ಸ್ ಕ್ಯಾರೆಕ್ಟರ್ ಎಡ್ಡೆ ಮಲ್ದೇರು ಅಂತಾಂಡಲ. ಬೊಕ್ಕ ಟೋಟಲ್ ಸೆಟ್ಟಿಂಗ್ ಎಡ್ಡೆ ಆತನೆ. ಬೊಕ್ಕ ಒಂಜಿ ನಂಬಿಕೆ ಪನ್ಪುನ ಇಜ್ಜಂದಕ್ಲೆಗ್ ನಂಬಿಕೆ ಎಲ್ಲ ಬೋಡು. ಒರಿ ನಂಬನ ಉಪ್ಪಿ ಅವೇ ನಂಬದೆ ನಮ್ಮ ನಂಬಿಕೆದ ಮಿತ್ತು, ದೇವರ ಮಿತ್ತು ನಮ್ಮ ಆತ್ಮದ ಇಡುಪೋಡು ಪನ್ಪುನ ಒಂಜಿ ಮೆಸೇಜ್. ಟೋಟಲ್ ಓವರಾಲ್ ಎಡ್ಡೆ, ಗುಡ್. ನನ ನೆಕ್ಸ್ಟ್ದ ಒಂಜೊಂಜಿ ಶೋ ಆನಗ ಅವು ನನ್ನ ನೆರ್ದಲ ಎಡ್ಡೆ ಆಪುನು ಬರೋಂದಾತೆ ಎಡ್ಡೆ ಆತಂಡ. ಟೋಟಲ್ ಈ ಮನಿನ ಟೀಮ್ಗೆ ಮಾತ್ರೆಗಳು ಆಲ್ the best. ನನಾತ್ ಒಂದಿತ್ತೆ ನೂತನ ಪ್ರಯೋಗ ಕರೆಯೊಂದು ಬರ್ತೇನೆ ಕದಂಬ. ಅಂದ್ ಕದಂಬ. ಕದಂಬ ಅಂದೆ ನಾನು ಒಂದು ಸುರುತ್ತ ಒಂದು ಆ ನೂತನ ಪ್ರಯೋಗ ಜಾಸ್ತಿ ಆಪ್ಲೆ ಕಾವಡ್ ಬಂದು ನಮ್ಮ ಆಲ್ the best ಪನ್ಪಕ. ಯಾನ್ ಡ್ರಾಮಾ ತೂದು ಬತ್ತೇನ, ಪಿಕ್ಚರ್ ತೂದು ಬತ್ತೇನ ಗೊತ್ತು ಅದು ಪಂಡ ಇತ್ತಂಜಿ ಗುಂಗುಡುಲ್ಲ ಸೂಫ್ರಮ್ ಸೂ ತೂತುನ. ಆ ಒಂಜಿ ಟ್ರೆಂಡ್ ಅಂಡ್ ಹೊಸ ಹೊಸತೊಂದು ಟ್ರೆಂಡ್ ಕೂಡ ಮುಕ್ಕುಲು ಸೃಷ್ಟಿ ಮಲ್ತೇರು ಇತ್ತೆ ಪಿಂಗಾರಗೆಲ್ಲ ಇದ್ದಾರೆ. ಬ್ಯೂಟಿಫುಲ್. ಫಸ್ಟ್ ಎಂಚ ಸ್ಟಾರ್ಟ್ ಆತನ, ಎಂಚ ಎಂಡ್ ಆತನ ಗೊತ್ತುಜಿ. ಆ್ಯಂಡ್ ಪರ್ಫೆಕ್ಷನ್ ಪಂಡ ಸ್ಟಾರ್ಟ್ ಟು ಎಂಡ್ ಪ್ರತಿಯೊಂಜಿ ಸೆಟ್ಟಿಂಗ್ ದಾವಡ್, ಆರ್ಟಿಸ್ಟ್ನಕ್ಲ ಅವಡ್, ಮ್ಯೂಸಿಕ್ ಪ್ರತಿಯೊಂಜಿಲ ಬ್ಯೂಟಿಫುಲ್ ಟಕ ಟಕ ಆರ್ಟಿಸ್ಟ್ ಚೇಂಜ್ ಆವೊಂದುಲ್ಲೆರ್ ಟಕ ಟಕ ಸೆಟ್ಟಿಂಗ್ ಚೇಂಜ್ ಆವೊಂದುಂಡು ಟಕ ಟಕ ಎಂಚಿನ ಆವೊಂದುಂಡು ಗೊತ್ತೊಂದು ಪ್ರತಿಯೊಂದು ಆ್ಯಕ್ಟಿಂಗ್ ಯಾ ಸೂಪರ್. ಕಂಡಪಟ್ಟೆ ಎಂಜಾಯ್ ಮಂತೊಂದು. ಕಂಡಪಟ್ಟೆ ಎಂಜಾಯ್ ಪಂಡ ಮಲ್ಪಡತ್ತೆ ಎಂಜಾಯ್ ಪಂಡ ಕಾಮಿಡಿ ಪಂಚಸ್ ಅಂಚ ಶೋಕ್ ಇತ್ತಿಂಡು ದಾಯ ಪಂಡ ಏನೊಂದಿತ್ತು ನೆಕ್ಸ್ಟ್ ಇಂಚಾಪುಡು ನಂಚ ನಾವೊಂದಿತ್ತು ಖುಷಿ ಆವೊಂದಿತ್ತು ಆ್ಯಂಡ್ ಸೂಪರ್. ಆ್ಯಂಡ್ ಏನ ಆರ್ಟಿಸ್ಟ್ ಅಕಲ್ ಪೋದು ಕೇಂಡೆ ಒಲ್ಲ ಇಡು ಪಂಡ ಒಂಜಿ 4 ತಿಂಗಳು ಆದಿಪ್ಪತ್ತೆ ಪ್ರಾಕ್ಟೀಸ್ ಶುರು ಮಲ್ತು ಅಕಲ್ ಒಂಜಿ ತಿಂಗಳು ಆಯ್ನ ಇದು ಪಂಡ ಒಂಜಿ ತಿಂಗಳು ಎಂಚ ಪಂಡ ಇಂಕ ಐವನೇ ಶೋ ತೂಲೆ ಪಂಡ ಆತ್ ನೀಟ್ ಸೂಪರ್ ಡ್ರಾಮಾ ಎಂಚ ಪನ್ಪೆ ಪ್ರತಿಯೊರ್ಲ ತೂಲೆ ನಿಕಲ ಒಂದು ಬುಕ್ ಮಲ್ಪುಲೆ 100% ಪಕ್ಕ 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 ಸೂಪರ್ ನಾಟಕ. ಕಂಗ್ರಾಟ್ಸ್. ಓಂಕಾರ ಒಂಜಿ ಪಿಂಗಾರದ ಒಂಜಿ ಜೇಂಕಾರ ಇತ್ನಲಕ್ಕ ಸ್ಟೋರಿ ವೈಸ್ ಪನೋಡಂಡ ನಂಬಿಕೆ ಬೊಕ್ಕ ಧರ್ಮದ ಮಿತ್ತು ಓಪುನು ಕಾಮಿಡಿ ಅಂತ ಫುಲ್ ನಮ್ಮನ್ನು ಬಂಜಿ ನಿಲ್ಕೆ ಏತ್ ತೆಲ್ಪವನು ಪಂಡ್ರೆ ಪಂಡ್ರೆ ಸಾಧ್ಯ ಇಜ್ಜಿ. ಪ್ರತಿ ಒಂಜಿ ಆರ್ಟಿಸ್ಟ್ಲ ಪ್ರತಿ ಸೀನ್ ಇಡ್ಲ ನಮ್ಮನ್ನು ಆತೆ ತೆಲ್ಪವರು. ಸ್ಟೋರಿ ವೈಸ್ ಬಾರಿ ಸಸ್ಪೆನ್ಸ್ ಉಂಡು. ನಿಕಲ್ನ ಊರುಡು ಒಲ್ಪ ನಾಟಕ ಕಂಡಲ ಕಣ್ಣು ಮುಚ್ಚಿದ್ದು ಬತ್ತ ತೂಲಿ ನಿಕಲೆಗ್ ದಾಲ ಒಂಜಿ ಪೈಸೆದ ಲಾಸ್ ಇಜ್ಜಿ ಒಲ್ತುರ್ದು ದೂರ ಬತ್ತಂಡಲ ಆತ ಶೋಕದ ಡ್ರಾಮಾ ಕೊರ್ತೀರ ಮನಿಯನ್ನೇ. All the best Pingara, all the best Omkara. ನಾಟಕ ಓಂಕಾರ, ಓಂಕಾರದ ಜೇಂಕಾರ ಸುಮಾರು ವೀಡಿಯೋ ತುಯೆ ದಾದ ಎಕ್ಸ್ಪೆಕ್ಟೇಷನ್ ಎಕ್ಸ್ಪೆಕ್ಟೇಷನ್ ಇವೋ ಒಂದು ಬತ್ತೆ ಇಡ್ದಲ್ಲ ಜಾಸ್ತಿ ಉಂಡು ಎಕ್ಸ್ಪೆಕ್ಟೇಷನ್ the level ಮಿತ್ತೆ ಉಂಡು. ಬಟ್ ಆ್ಯನ್ ಮುಗ್ಲನ್ ಟೀಮ್ದನೆ ಕದಂಬ ತೂತಿತ್ತೆ ಕದಂಬಡ್ದು ಒಂಜಿ ರಡ್ಡು ಸ್ಟೆಪ್ ಮಿತ್ತೆ ಉಂಡು ಎಂಚಿನ ಅಂದ ಪಂಪುನೇತ ಬಗ್ಗೆ. ಬಟ್ ಎಂಕೊಂಜಿ ಭಕ್ತಿಲ ಉಂಡು ತೆಲ್ತೆ ಭಕ್ತಿ ಬತ್ತಂದು ಟ್ವಿಸ್ಟ್ ಇತ್ತಂದು ಟ್ವಿಸ್ಟ್ದ ಮಿತ್ತೆ ಟ್ವಿಸ್ಟಲ್ಲ ಎತ್ತಂದು ಆಯನ ಅಂಬ್ಯನ ಆಯನ ಅಂಬ್ಯನ ಲಾಸ್ಟಿಗೆ ಏರುಂದೇ ಗೊತ್ತುಜಿ. ಆಂಡ ಕ್ಲೈಮ್ಯಾಕ್ಸ್ ಮಾತ್ರ ಸೂಪರ್. ಬಟ್ ಒಂಜೇ ಒಂಜಿ ಮೈನಸ್ ಇಜ್ಜಿ ನೆಟ್. ಬಟ್ ಇತ್ತೆ ಪನ್ನಗ ನೀ ರಮ ಸರ್ತಾವನು ದಾದನ್ನು ಗೊತ್ತುಜಿ ಅವು ಐತ ಅನುಭವ ದಾಯ ಪಂಡ ಖುಷಿ ಆಂಡ್ ಒಂಜಿ ರಂಗಭೂಮಿ ಇತ್ತು ಚೇಂಜಸ್ ಕಂತದ್ದು ಇಡೆ ಮುಟ್ಟ ದಾಯ ಪಂಡ ಎಕ್ಸ್ಪೆಕ್ಟೇ ಮಂತಿಜಿ ಖುಷಿ ಆಂಡ್ ಮಾತ್ರಲಿ ಈ ನಾಟಕ ತೂಡಿ. Thank you. Thank you, thank you. Actually ದಾದ ಪಂಡ ಇತ್ತೆ ನಮ ಒಂಜಿ ನಾಟಕ ತೂವರೆ ಬನ್ನಗ ನಿಕುಲ್ಪುರ ಎಂಚಾತನ ಎಂಚಾತನ ಕೇನ್ವರ್ ಯಾನ್ ಶೋ ಮುಗಿಲೆಕ್ಕನೆ ವಾಶ್ರೂಮ್ ಪೋಯೆ. ವಾಶ್ರೂಮ್ ಪೋನ ಕಲ್ಪನೆ ಮಾತ್ರ ನಮ್ಮನೆ ಆರ್ಟಿಸ್ಟ್ನಕುಲು ಕಲಾವಿದರು ಪನ್ನೊಂದು ಎಡ್ಡೆ ಆತನ ಎಡ್ಡೆ ಆತನ ಪಂದ್. ಸೊ ನಮಕ್ ಎದುರುಡು ತಿಕ್ಕುನ ಕ್ಯಾಮರಾ ಕ್ಯಾಮರಾಡ್ ತಿಕ್ಕುನ ಒಂಜಿ ವಿಷಯ ಇಡ್ದಲ್ಲ ಬ್ಯಾಕ್ ಸೈಡ್ ಜನಕುಲು ಆತ ಪನೊಂದುಲ್ಲೇರು ಎಂಕುಲು ಒಂಜಿ ಕಲಾವಿದರಾದ ಒಂಜಿ ಟೀಮ್ದ ಬಗ್ಗೆ ಎಡ್ಡೆ ಪನೊಂದುಲ್ಲ ಪಂಡ ಈ ನಾಟಕ ಎಡ್ಡೆ ಉಂಡು ಅರ್ಥ. ಸಸ್ಪೆನ್ಸ್ ಉಂಡು, ಥ್ರಿಲ್ಲರ್ ಉಂಡು, ಗೂಸ್ ಬಂಪ್ಸ್ ಅಂತೂ guarantee. Every scene to scene by scene by scene ನಮಕ್ goose bumps guarantee ಕೊರ್ಪುಂಡು. ಒಂದೊಂಜಿ ಭಕ್ತಿ ಪ್ರಧಾನವಾಯಿನ ಚಿತ್ರ ಡ್ರಾಮಾ ಆಂಡ ಒಂದಿನ ಸಾಮಾಜಿಕ ತೊಚ್ಪಾದೇರು ಬಟ್ ನೆಟ್ ಒಂದೇನು ತೂಯಿ ಕೂಡಲೇ ಭಕ್ತಿ ಪುಟ್ಟುನ್ ಗ್ಯಾರಂಟಿ. ಬೊಕ್ಕ ಒಂಜಿ ಡೈಲಾಗ್ಲ ಉಂಡು ನಂಬಿ ಸಾವನ ಹಿಡ್ದು ನಂಬುನ ನಂಬುನ ಅಂಚ ನಂಬಿಕೆ ನಂಬಿ ಸಾವನ ಮಿತ್ತು ಈ ಡ್ರಾಮಾ ಪೋಪುಂಡು. ಸೊ ಮಣಿಯಣ್ಣೆ ಸೂಪರ್ ನನ್ನ ಗೆಂದುವೇರು ಕದಂಬ ಒಂಜಿ ಲೆವೆಲ್ ಇತ್ತು ನೆಕ್ಸ್ಟ್ ಲೆವೆಲ್ ಪೋಪುಂಡು 100% ಎಸ್.